ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಯಾನೀನಿ ಸೂಪ್ ಪರ್ರೆ ಪೋಂದುಲ್ಲೆ ಮಸ್ತ್ ಎಡ್ಡೆ ಹಾಪುಂಡು ಸೂಪು ಅಂಚೆನೆ ಆಮ್ಲೆಟ್ ಎಗ್ ಚಿಲ್ಲಿ ಬ್ರೆಡ್ ಆಮ್ಲೆಟ್ ಮಾತ ಉಂಟು ಮಸ್ತ್ ಎಡ್ಡೆ ಹಾಪುಂಡು ಅಂಚೆ ಅದ್ಯಾನ್ ಪರ್ರೆ ಪೋಂದುಲ್ಲೆ ಸೂಪು ಯಾನ್ ಬುಕ್ ಅಕ್ಕ ಗಾಡ್ ಪೋಂದುಲ್ಲ ಬಲ್ ತುಲೆ ಹೆಂಗ್ ತಿಳಿತೈತಿ ನಿಕ್ಲೆಗ್ಲ ತೋಚ್ಪಾವ ಅಂಗಡಿ ಇದೆ ತುಲೆ ಶೋಕದ ರಡ್ಡು ಬಾತ್ ತುಲೆ ತುಲೆ ನಿತ್ಯ ತುಲೆ ಎಲ್ಲ ಗೂಡಂಗಡಿ ತುಲೆ ಇದು ಫಸ್ಟ್ಗೆ ಸೂಪ್ ಪಂಡೆ ಅವು ಟೇಸ್ಟ್ ಮಾಡ್ತಾ ತುಲೆ ಸೂಪು ತುಲೆ ಮಟನ್ ಸೂಪ್ ಟೇಸ್ಟ್ ಮಾಡ್ತಾ ಮಟನ್ ಸೂಪ್ ಉಂಟು ಮಸ್ತ್ ಉಂಟು ಬೆಚ್ಚುಂಡು ಮಸ್ತ್ ಒಂತ ಕಾರು ಉಂಟು ಭಯಪಟ್ಟು ಎಡ್ಡೆ ಮುಂಚೆ ಮಸ್ತ್ ಮಾಡ್ತೇವೆ ಕಾರು ಉಂಟು ಆನ ಟೇಸ್ಟ್ ಉಂಟು ಎಡ್ಡೆ ನೀರು ಖಾರ ತುಲೆ ಖಾಲಿ ಆದ ಪಾತ್ರ ಪೂರ ಖಾರ ಅರಿತು ಅನ್ನ ಖಾಲಿ ತುಲೆ ಗಾಯ್ಸ್ ಆಮ್ಲೆಟ್ ಪರಿಮಳ ಬಂದು ಮಸ್ತ್ ಸೋಪ್ ಎಡ್ಡೆ ಪರಿಮಳ ಬರ್ತಿತ್ತು ತುಲೆ ಈ ಲಡ್ಡು ತಿನ್ಪುಣೆಲ್ಲ ಪಿದೆ ತಿನ್ಪುಣ ಮಸ್ತ್ ಇರ್ತದೆ ಆಮೇಲೆ ಲಡ್ಡು ತಿನ್ಪುಣ ನಮ್ಮ ಎಲ್ಲಿ ಗಂಟೆ ಮಸ್ತ್ ಟೇಸ್ಟ್ ಮುಂಚಿಂದೆ ತುಲೆ ಖಾಲಿ ಅದು ಮಸ್ತ್ ನನ್ನ ಹ್ಯಾಪಿ ದಂಡೆ ಇಲ್ಲಾಗ ಅಂಚೆನೆ ಮಸ್ತ್ ಶೋಕಿತ್ತು ಸೂಪ್ ಆಮ್ಲೆಟ್ ಬುಕ್ಕ ಮಲ್ಲ ಮಲ್ಲ ಅಂಗಡಿ ತಿನ್ಕೊಂಡು ಇರ್ದಲ್ಲ ಎಲೆ ಗೂಡಂಗಡಿ ಪಲ್ ತಿನ್ಕೊಂಡು ಟೇಸ್ಟೇ ಒಂಜಿ ಬೇತೆ ಅಂಚೆನೆ ಭಾರಿ ಇಷ್ಟ ಮಸ್ತ್ ಶೋಕಿತ್ತು ನನ್ನ ಇಲ್ಲ ಕುಪ್ಪಿದಾಡ್ನೆ ತುಲೆ ಎಂದು ನಮ್ಮ ಇತ್ತ ಇಲ್ಲ ಪೋಂದಿಲ್ಲ ತುಲೆ ಇಲ್ಲಾಗೆತ್ತೆ ಕ್ಲಿಯರ್ ನೀಟೆಲ್ಲ ವೀಡಿಯೋನು ಮಸ್ತ್ ಇಡ್ಡೈತೆ ಸೂಪು ಬುಕ್ಕ ಆಮ್ಲೆಟ್ ಮಸ್ತ್ ಟೇಸ್ಟ್ ಇತ್ತು ಅಂಚೆ ಬಂಜಿ ಫುಲ್ ಹಂಡ್ ನಿಖಿಲೆಗಳ ಈ ವಿಡಿಯೋ ಇಷ್ಟ ಆಗ್ತದೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲೈಕ್ ಆ್ಯಂಡ್ ಶೇರ್ ಪ್ಲೇ ಬಾಯ್.